ಹರೇಕಳ ಗ್ರಾಮದ ನಾಗಮೂಲೆಡು ಜಿಲ್ಲಾ ಪಂಚಾಯತದ ಅನುದಾನಡು ಆಯ್ನ ಒಳಚರಂಡಿ ಕಾಮಗಾರಿ ವ್ಯವಸ್ಥೆಯನ್ನು ಬಿಜೆಪಿ ಕ್ಷೇತ್ರಾಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಉದ್ದೀಪನ ಮಲ್ತೇರು. ಹರೇಕಳ ಗ್ರಾಮದ ನಾಗಮೂಲೆಡು ಜಿಲ್ಲಾ ಪಂಚಾಯತ್ 2,85,000 ರೂಪಾಯಿ ಅನುದಾನಡು ಒಳಚರಂಡಿ ವ್ಯವಸ್ಥೆ ಆದಿದ್ದು ಐತಾರ ಉದ್ದೀಪನ ಆಡು ಬಿಜೆಪಿ ಕುಡ್ಲ ಕ್ಷೇತ್ರ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಉದ್ದೀಪನ ಮಲ್ತೇರು. ಈ ಪೊರ್ತು ಪಾತೇರ್ನ ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯಿನಿರ್ದು ಬೊಕ್ಕ ತಂಕ್ಲೆಗ್ ಬರ್ಪನ ದಿಂಜ ಕಮ್ಮಿ ಅನುದಾನಡ್ಲ ಹರೇಕಳ ಗ್ರಾಮಗ 35 ಲಕ್ಷ ಅನುದಾನ ಒದಗಾದು ಅಭಿವೃದ್ಧಿ ಬೇಲೆ ಮಲ್ಪನ ಮೂಲಕ ಮಾದರಿ ಆತಿರು. ಗ್ರಾಮಡು ನನಲಾತ್ ಅಭಿವೃದ್ಧಿ ಬೇಲೆ ನಡಪೆರೆ ಏತದು ಮಾತೆರ್ಲ ಸಹಕಾರ ಕೊರ್ಲೆ ಪಂಡದು ಕೇನೊಂಡೆರು ಪಂಡ ಇನಿ ಆ ಮಾತೆರ ಸಹಕಾರ ಇತ್ತಿರದಾತ್ರ ಇನಿ ದನಲಕ್ಷ ಓಡಾಟ ಮಲ್ತದ್ದು ಈ ಒಂಜಿ ಅನುದಾನ ಕಂತದ್ದು ನಿಕ್ಲೆಗೆ ಮಸ್ತ್ ಕೆಲಸ ಮಂಪೇರ ಅರೆಗಳ ಒಂಜಿ ಸ್ಫೂರ್ತಿ ಆತಾರೆ ನಿಕ್ಲೆ ಐಕೋಸ್ಕರ ನಿಕ್ಲೆ ಮಾತ್ರೆಗಳು ಈ ಪಡ್ತಾರೆ ಅಭಿನಂದನೆ ಮಂತನು ಬೊಕ್ಕ ವಿಶೇಷವಾದ ಇಂಜಿನ ಬಂಡ ನಾನು ದುಮ್ಮದ ಕೆಲಸ ಎಲ್ಲ ಈ ಅರೆಕಳ ಗ್ರಾಮಡು ಮಾತಾ ನಿಖಲ್ನ ಸಹಕಾರದೊಟ್ಟಿಗೆ ಬಿಜೆಪಿನ ಬುಲೆಪವನೊಟ್ಟಿಗೆ ಅಭಿವೃದ್ಧಿನ ಮನ್ಪುಣ ನಮ್ಮ ಮುಖ್ಯವಾಹಿನ ಅಂಚಿನ ಕೆಲಸ ಉಂಟು ಆ ಮಾತಾ ಅಭಿವೃದ್ಧಿನ ತುಂಬ ಜನಕ್ಲೆಡ್ ಮಲ್ಪಗ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದ ಪಕ್ಷ ಸಂಘಟನೆದೊಟ್ಟಿಗೆ ಈ ಭಾಗದ ಜನಕ್ಲೆಗೆ ಆವಡ್ತಿರಂಚಿನ ಮಾತಾ ಅಭಿವೃದ್ಧಿ ಕಾರ್ಯಕ್ರಮವನ್ನು ಮಂತೊಂದು ನಮ್ಮ ಮಾತಾ ತುಂಬ ದಿನಕ್ಲೆಡ್ ಬಿಜೆಪಿನ ಶಕ್ತಿಶಾಲಿ ಆದ ಸರ್ವಸ್ಪರ್ಶಿ ಸರ್ವವ್ಯಾಪಿ ನಂಚಿನ ಬಿಜೆಪಿನ ಬುಲೆಪಗ ಪಂಡ. ಜಿಲ್ಲಾ ಪಂಚಾಯತ್ ಶಿಕ್ಷಣ ಆರೋಗ್ಯ ಸ್ಥಾಯಿ ಸಮಿತಿ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಪಾತಿರೊಂದು ಹರೇಕಳ ಗ್ರಾಮಡು ಪರ್ಪಿ ನೀರಿದ ಸಮಸ್ಯೆ ಪರಿಹಾರ ಮಲ್ಪನ ನೀಟಡು ರಡ್ ಟ್ಯಾಂಕ್ ನಿರ್ಮಾಣಗೂ 25 ಲಕ್ಷ ರೂಪಾಯಿ ಅನುದಾನ ಒದಗಾದಂಡು ಇತ್ತೆ ಒಳಚರಂಡಿ ನಿರ್ಮಾಣ ಆದಿತ್ತದು ಇಂದೇನು ಎಡ್ಡೆ ರೀತಿಯ ಉಪಯೋಗ ಮಲ್ತದು ಸ್ವಚ್ಛ ಭಾರತ ಕನಕ ಕೊಡುಗೆ ಕೊರಡು ಪಂಡ ತಿರುಪಾಯರು. ಗ್ರಾಮಡು ಸುರುಕದ ಎನ್ನ ಒಂಜಿ ವ್ಯಾಪ್ತಿಡು ನೀರದ ಸೌಲಭ್ಯ ರಡ್ಡ್ ಟ್ಯಾಂಕ್ ಒಂಜೇ ಕ್ಷೇತ್ರಗೂ ಕೊರ್ತಿನ ಕ್ಷೇತ್ರ ಓಪಣ್ಣ ಅವು ಹರೇಕಳ ಗ್ರಾಮ ಐತ ಕೆಲಸ ಸಂಪೂರ್ಣ ಆತನು ಸುಮಾರು 21 ಲಕ್ಷ ರೂಪಾಯಿ ಮುಟ್ಟ ಮುಲ್ಪ ನೀರ್ದ ಸವಲತ್ತುಗಳದಿತ್ತಂಡು ಐತಲ್ಲ ಬಹುಶಃ ಉದ್ಘಾಟನೆ ಬರ್ಪಿನ ವಾರಡು ನಡಪುಂಡು ಐಕ್ಲ ನಿಕ್ಲು ಮಾತ ಸಹಕಾರ ಕೊರಡು ವಿಶೇಷವಾದ ಭಾರತೀಯ ಜನತಾ ಪಾರ್ಟಿದ ಮಾತ ವರಿಷ್ಠರು ಹಿರಿಯಕಲ್ನ ಆಶೀರ್ವಾದೋಡು ಈ ನಿಡೆಮುಟ್ಟ ಬರೆಯರ ಸಾಧ್ಯ ಅಂಡು ಪನೊಂದು ಅಭಿವೃದ್ಧಿ ಬೇರೆಡು ರಾಜಕೀಯ ಮಲ್ಪಂತೆ ಪಾಲ್ಪಡೆಂಡ ಕ್ಷೇತ್ರದ ಜನಗಳು ಅಂಚಿನ ಜನಪ್ರತಿನಿಧಿಗಳನ್ನು ಗುರುತಿಸಾವಿರು. ಅಂಚಿನ ರಾಜಕೀಯ ರಹಿತ ಬೇಲೆನು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮಾತದೇರ್ ಪಂಡದು ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತಿಳಿಪಾಯರು. ಈ ಭಾಗದ ಮಸ್ತ್ ಕಾಮಗಾರಿಗೆ ಚಾಲನೆ ಕೊರ್ದು ಮಸ್ತ್ ನಮ್ಮ ಜನಕಲ್ನ ಧ್ವನಿಕ್ ಐಕೊಂಜಿ ಓ ಕೊರ್ದು ಮಾತ ಕೆಲಸಗಳ ಬಹಳ ಪ್ರೀತಿಡು ಉತ್ಸಾಹ ಆ ಕೆಲಸ ಮಂಚಂದುಲ್ಲೇರು ನಂಗೆ ಮಾತೆರೆಗಳ ಬಹಳ ಖುಷಿ ಆಪುಂಡು ದನಂಶಕ್ಕ ನನಾತಿ ಇರೆಗ ದೇವರು ಈ ಒಂಜಿ ಸಾರ್ವಜನಿಕವಾದ ಜನಕಲ್ನ ಸೇವೆ ಮನ್ಪುಣಕ್ಕೆ ಒಂಜಿ ಸರ್ವಶಕ್ತಿನ ಕೊರಡು ಪಂಡ ಸಂದರ್ಭಡು ಪ್ರಾರ್ಥನೆ ಮಂಚೊಂದು ಎಂಕಲ್ನ ಭಾರತೀಯ ಜನತಾ ಪಕ್ಷದ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರೆಲ್ಲ ಬಹಳ ಚುರುಕುಡು ಎಡ್ಡೆ ರೀತಿಯಲ್ಲಿ ಕೆಲಸ ಮಂಚಂದಿದ್ದಾರೆ. ಒಟ್ಟಾದ ನಾವು ಮಾತಿರಲ್ಲ ಒವೇ ರೀತಿಯ ಅಭಿವೃದ್ಧಿ ಕೆಲಸದ ರಾಜಕೀಯ ಮನ್ಪಂದೆ ಮಾತಿರಲ್ಲ ಒಟ್ಟು ಸೇರಿದು ಇವ್ರದ ಇಡೀ ನಮ್ಮ ಕ್ಷೇತ್ರದ ಅಭಿವೃದ್ಧಿಗೆ ನಾವು ಮಾತೆಲ್ಲ ಒಟ್ಟು ಸೇರಿದ ಕೆಲಸ ಮನ್ಪುಗ ಇಂಚಿನ ನನಾತಿ ಕೆಲಸ ನಮ್ಮ ಜನಪ್ರತಿನಿಧಿಗಳ ಮೂಲಕ ನಮ್ಮ ಮಾನ್ಯ ಸಚಿವರು ಕೋಟ ಶ್ರೀನಿವಾಸ ಪೂಜಾರಿ ಯಾಕಡೆ ಉಲ್ಲೇಖ ಮಂತೀರು ಮಸ್ತ್ ನಮ್ಮ ಮಾತ ಕೆಲಸದ ಪನ್ನಗಲ ನಮ್ಮ ಮಾತ ರೀತಿಲ್ಲ ಧ್ವನಿ ಕೂರ್ಪುಣರ ಆಯ್ತು ಒಟ್ಟಿಗೆ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಆರ್ಲ ನಂಗೆ ಮಾತ ರೀತಿಯ ಸಹಕಾರ ಕೊರ್ಪೇರು ದಾನಂದ ಪನ್ನಗ ಇನ್ನು ಮಾತ ನಮ್ಮ ಭಾರತೀಯ ಜನತಾ ಪಕ್ಷದ ನಾಯಕರ ಮಾತ ಒಟ್ಟು ಸೇರೊಂದು ಈ ಭಾಗದ ಬಹುಮಾತ ಅಭಿವೃದ್ಧಿ ಕೆಲಸ ಉಂಡ ಐಕ ಮಾತ ಸೇರಿದು ನಮ್ಮ ಒಟ್ಟು ಸೇರಿದ ಕೆಲಸ ಮನ್ಪುಗ ಅಂದ ಬಿಜೆಪಿ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಹೇಮಂತ್ ಶೆಟ್ಟಿ, ಪ್ರಮುಖರು ಭರತ್ ಕೊಣಾಜೆ, ಯುವ ಮೋರ್ಚಾ ಅಧ್ಯಕ್ಷರು ಶ್ರೀ ಸಚಿನ್ ಮೋರೆ, ವೇಣುಗೋಪಾಲ್ ಪಾವೂರು, ಶ್ರೀಧರ್ ಆಳ್ವಾ, ಜಯಂತ್ ಗೌತಮ್, ದುರ್ಗಾ ಪ್ರಸಾದ್ ರೈ, ಸರೋಜಿನಿ ನಾಗಮೂಲೆ, ಕೃಷ್ಣಪ್ಪ ನಾಗಮೂಲೆ, ಆನಂದ್ ನಾಗಮೂಲೆ, ಭಾಸ್ಕರ್ ರೈ ಸಂಪಿಗೆದಡಿ, ಸದಾಶಿವ ಹರೇಕಳ, ಗಂಗಾಧರ್ ಅಂಬ್ಲಮೊಗರು ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.